ಹೊಸ ಏರು ಮಲ್ಲೇರು ಮಲ್ಲೇರು ಸಟ್ಟಿಗೆ ಬರ್ಪುಂಡ ಇಲ್ಲೇ ಎಲ್ಲೇ ನಾವೆರಡು ಇಲ್ಲೇ ಬಲ್ಲುಡು ಏರಂಡಲ ಬುಡ್ದು ಆತಂದಲ್ಲ ತೂದಂಡಲ ಎಂಕುಲೆ ಬುಡ್ತು ಏರುವಂಡ ಎಂಕ್ಲೆಗೆ ಅನುಭವ ಇಪ್ಪುಂಡು ಇಟ್ಟು ಇಂಚೆ ಇಂಚೆ ಬುಡ್ಡ ಆಪುಂಡು ಅಂಡ ಹೊಸ ಏರುಂದಂಡ ಒಂಜಿ ತೂವಡಪ್ಪನು ಒಂಜಿ ಕುದಿಟ್ಟು ಎಂಚ ಏರು ಎಂಚ ದಾದ ಒಂದು ತೂವಣ ತೂವನಡಪ್ಪನು ಆ ಏರು ಎಂಚಿನ ಮನ್ಪುನು ಓಲು ಎಂಚ ಉಂಟು ಕುದಿಟ್ಟು ನಿಕ್ಲೆಗ್ಲ ಆತೆ ಬೇಲೆ ಉಂಡು ಗಿಡಪನಕ್ಲೆಗ್ ಮಾತ್ರ ಆತೆ ಇದು ಹೊಸ ಏರು ಬತ್ತಿಂಡ ಏರು ಮಾದ ಉಡುಪನಕ್ಲೆ ಜವಾಬ್ದಾರಿ ಉಂಟು ಒಂಜಿ ಉಂಟು ಇನ್ನು ಮಲ್ದಿಜಾನ ಇನಿಕ್ಲ ಕಂಟ್ರಾಕ್ಟ್ ಯಾನ್ ಮಲ್ದಿಜಿ ಇತ್ತ ಮುತ್ತಪ್ಪನೆ ಯಾನ್ ಏರುಗಿಡಪ ಸುರು ಮಲ್ತುವಕ ಎರ್ತೂರು ಸೇರ್ಬಕ್ಕ ಇತ್ತೆಲ್ಲ ಉಲ್ಲೇರು ಮುತ್ತಪ್ಪನೆ ಯಾನ್ ಏರುಗಿಡ ನೋಡ್ಬಕ್ಕ ಆರು ಒಲ್ಪಲ ಬುಂಡಲ ಆರು ಧೈರ್ಯನೇರೆ ಅವು ಏರು ಆನಂದನ ಗಿಡ ಆರೆಗೆ ಇದ್ದ ಮುಟ್ಟ ಒಂಜಿ ಚೂರು ಕೀಚಿ ಬುರ್ದಿಪ್ಪಂದೆ ಯಾನ್ ಎರುಗಿಡ ನಾ ಏರು ಬುಡಿನ್ ಮನ್ಮಲ್ಲ ಆರೆಗೆ ಏದ ಪನ್ಪೆಂದ ಅರೆ ಗೊತ್ತಿಪ್ಪುಂಡು ಎಂಚ ಲಕ್ವೇರ್ ನಿಂಗೆ ಓತಾವಜಿ ಎಂಗಲ ದುಮ್ಮೊಂಜಿ ಮರಲೆ ಕುದುರಾಡಿ ನಿತ್ತುಂಡು ಆ ಏರು ಆ ಏರುನ್ನ ಬುಡೊಂತಿರಾರು ಆಂಡಲ ಅವು ಒಲ್ಪ ಬುಡಿನ್ ಬನ್ನ ಆರು ಎಂಚ ಜಾರನು ಪೇರು ನಿಂಗೆ ಗೊತ್ತಾಪೇದಿ ಅವು ಅಂಚ ಅಡಿಮೇಲೆ ಅಪೇನು ಅವು ಏರೆಗಲ ಗಿಡಾರ್ಲ ಅವಂತಿಜಿ ಪಂಡ ಅವು ಒಂಜಿ ಐಕ್ ಒಂಜಿ ಟೈಮ್ ಇತ್ತು ಆ ಟೈಮಿಗೆ ಬುಡಿ ಪಂಡ ರಪ್ಪ ಲಗೊಂದು ಪಾರುಂಡೆ ಬೊಕ್ಕ ಗಂಟೆ ಗಟ್ಲೆ ಇತ್ತದಾಗಲ ಮತ್ತೆ ದುಮ್ಮು ಪಿರ ಕಾರು ಒಂಜಿ ಅದ್ದೆಲೆಪ್ಪಿ ರಡ್ಡೆ ಅದ್ದೆಲೆಪ್ಪಿ ಮಾತ ನಾವು ಮತ ಆಯ್ಜಿ ಐಕ್ ಅವು ಉಂತುನ ಅದ ಪಂಡು ಪಂಡು ಅವು ಪಾರುಂಡೆ ಅಂಚ ಆರು ಬುಡೊಂತೇರು ಇನಿಕ್ಕಲ ಅಂಚ ಏರು ಬುಡೊಂತೇರು ಮುತ್ತಪ್ಪನ ಎಂಗಲ ಬಾರಿ ಎಡ್ಡೆ ಆರು ಮತ್ತೆ ಅಂಡ ಬಾಜಿ ಪಾಪ ಪ್ರತಿ ಆರ್ಲ ಅಂಜನ ಪ್ರತಿವರೆಗಲ ಬೋಡು ಮುತ್ತಪ್ಪನವರ ಪತ್ತಾಡು ನೀನು ಅಂಚ ಇತ್ತಲ್ಲ ಎಂಗಲ ಎರ್ತದೊಟ್ಟಿಗೆ ಉಲ್ಲೇರು ಭಾರಿ ವರ್ಷದಾಗ ಬುಡೊಂದು ಯಾನ್ ಏರು ಗಿಡ ಕುಸಿಲ ಧೈರ್ಯ ಬಂದ ಬಂಡ ಇತ್ತದ ಜವನೇರು ನೋಟುಗಾರ ಏರು ಬುಡ ಪೊಡಿಗೆ ಆರೆ ಪೇರು ಆತ್ಮಾರ ಉಗುಲು ಎಂಚ ಪನ್ಪೇರು ಎಂಕಿ ಪೊಡಿಗೆ ಆಪುಂಡು ಎಂಗಲು ದೇವರ ಬಲ್ಲದೇರು ಮಾದ ಬುಡ್ಪುಂಡ ಕೊಲಕೆದಾಗಲಿ ನಾನು ಬುಂಡ ಬುಂಡ ಮಾ ಐದು ಬೊಕ್ಕ ಬೇತೆ ಇರುತ್ತೊಟ್ಟು ಯಾನ್ ಪೋಪುಜಿ ಆಗಲ್ಲ ಒಂಜಿ 10 15 ವರ್ಷ ಆಂಡ. ಆ ರೀತಿ ಪನ್ಪೇರತೆ ಹಾ. ಏಕಲ ಒಂಜಿ ಚೇರ್ ಬತ್ತಂಡ ಬಲೆ ಆ ರೀತಿ ಪನ್ನೇನ ಮಂಡ ಆನಂದನ್ನೇ ತೋರ್ಸ ಏರು ಗಿಡ ಏರು ಆ ತೋರ್ಸ ಏರು ಉಡ್ಪುನು ಬೊಕ್ಕ ಆನಂದನ್ನೇ ಕಮ್ಮಲ ಏರು ಎರುಗಿಡನ ಕಾಯ್ದು ಮಲ್ತಿ ಬೊಕ್ಕ ನಮ್ಮ ವಾಯುರ್ಲ ಬುಡ್ರ ಒಬ್ಜಿ ಅಂದ ಹಾ ಮುತ್ತಪ್ಪನೆ ಕೊಲಕೆದಾಗಲಿ ಬುಡಿ ಬೊಕ್ಕ ಎಂಕನ್ ಬಲ್ಲದೇರು ಬರ್ತೀನಿ ಅಂಚ ಮುತ್ತಪ್ಪನ ನಗಲ್ನಾಲ ಆಶೀರ್ವಾದ ಎಂಕು ಯಾನ್ ಕಮ್ಮಲಾಗ ಯಾನ್ ಎಲ್ಲ ಬಾರ್ಪು ಜನ ಬಾರಿ ಚಪ್ಪೆ ಕೂದಿ ಗಿಡ ನಮ್ಮ ಮುತ್ತಪ್ಪನ ಎಲ್ಲ ಗಿಡ ಬಾಬುಜಿ ಇದು ಬೇತೇರ್ನಲ್ಲ ಮುತ್ತಪ್ಪನೆ ಫೋನ್ ಅನ್ಪಿ ಇಂಚ ಒಂಜಿ ಗಿಡ್ತು ಕೊರೊಡ್ಗೆ ಅಂದು ಬೊಕ್ಕ ಆರ್ಲ ಬರ್ಪೇರು ಮಾತ್ರ ಆರೆ ಒಂಜಿ ಮತ್ತೆ ಕುದಿಕ್ಲಾರ್ ಬರ್ಬೇಕು ಕುದಿಕಲ ಕುದಿಕಲ ಟ್ಯಾಂಕ್ ಅಮ್ಮ ಎಂಗಲ ಎರ್ತುರ್ದೇರು ಕಂಟ್ರಾಕ್ಟ್ ಅನ್ನಾರು ಕುದಿಕಲ ಆಗಲೇ ಬರೋಡು ಇತ್ತ ಮೇರೆ ಸಾಬೇರಿ ಸರಿ ಸಾಬೇರ್ಲೇರು ಬೊಕ್ಕ ಎಂಗಲ ದಿಲ್ಪನ್ನೆ ಅಗಲು ಮಾತ ಉಲ್ಲೇರು ಮೇರೆ ಬಾರಿ ವರ್ಷದ ಬಾರಿ ವರ್ಷದ ಉಲ್ಲೇರು ಎಂಗಲೊಟ್ಟು ಕುದುರಾಡ್ ತಿರುಪುನ ಇತ್ತೇರು ಮೆಟ್ಲೆ ಉಂಟು ತರೆ ತರ ಮೆಟ್ಲೆ ಅವನು ಇತ್ತು ಆಡಿಗೆ ಎಂದು ಬಾರಿ ಕಮ್ಮಿ ಹೆಂಗೆ ಬರ್ಪೇತನು ಪೋಯ್ಸಾರಲ್ಲ ಈ ಸಲ ನಾಟಕ ದಾದ ನೀರು ಹುಷಾರ್ದಂತೆ ದಾದನ ಆರೋಗ್ಯ ಸಾರಿದಂತೆ ಕಾಲೇರು ಅಂತ ಎಂಗಲ ಪಿರ ಅಂದು ಅಂಚನೆ ಹಿಡ್ದಾತ ಎಂಗಲ ಒಂಜಿ ಎರಡು ಕಮ್ಮಲಾಡು ಪೋಂಡು ಅಂದು ಎಂಗಲ ರಾಜೇರು ಕೊಂಚ ಕಾರ್ ಮೇಲೆ ಹಾಕನ ಅಲ್ಲಿ ತೋಕ ಎಂಗಲ ಫುಲ್ ಡೌನ್ ಆಯ್ತು ಚೂರ್ದಿಂಚಿ ಕಮ್ ಮುತ್ತಪ್ಪ ನಾವೂರ ಬಂಟ್ವಾಳ ನಾವೂರ ತಂಡಡಿ ಏತು ವರ್ಷ ಇರೋ ಕೊಲಕ್ಕೆಗೆ ಸೇರಿದೆ ನಂಗೆ 15 ವರ್ಷ 15 ವರ್ಷ ಮಾದ ಮಾದ ಬುಡಪುನ. ಅಪಗರ್ಸಿ ಮಾದ ಮಾದ ಬುಡೊಂದು ಮಾತ ಇರುಕುಲ ಬಿಡ್ತಾರೆ ಐತೆ ಬಲ್ಲದೇರುತ್ತ ಪೂರ ಬಿಡ್ತೆ ಮೂಲು ನಾವೇರ್ದೇರು ಕಿಜ್ಜಾನ ಮೂಲು ನಾವೇರ್ದೇರುಕು ಬಂಟ್ವಾಳ ಮಾಕಾಲ್ ವೇಟ ದೇರುನು ಬಿಡ್ತೀನಿ ನಾನು ಬೊಕ್ಕ ನಾವೇರ್ ಅತ್ತು ನಾವೇರ್ದೆ ಎಲ್ಲಿ ಸುರು ಅಲ್ಲಿ ಪಾದೆ ಕೆಳಗಿನ ಮನೆ ಇರು ಬಿಡ್ತೀನಿ ನಾನು ಸುರು ಸುರುಕು ಯಾನು ಮಂಜೋಟಿಡು ಬಾಲ್ದಿ ಬತ್ತಂತೆ ಐದು ಅಲ್ಲಿ ಪಾದೆ ಕಮಲಾ ಪೋಣ ಬೈ ತುಂಬೊಂದು ಪೋಪುನ ಅಪ್ಪಗ ಸರಪಡಿ ಪೂರ ಕಮಲಾ ಪೋಣಗ ಗಾಡಿ ಪೂರ ಅಜ್ಜಿ ಉಲೈ ನಡತು ಬೈರ ಬೈ ಪೂರ ತುಂಬೊಂದು ಕಮಲಾ ಪೋಂತ ಸುರುಕು ಆಯ್ತಾ ಮಗ್ತು ವರ್ಷ ಅಪ್ಪ ಗಟ್ಟಿ ಏನಂತ ಜೋಡು ಏರು ಪತ್ತೆರ ನಡುಕು ಪತ್ತೆರ ಜಪ್ಪಲ ಬಂಡೆ ಏರು ಪತ್ತೆರ ಅಲ್ಲಿ ಪತ್ತೆ ನಡುಟು ಕರೆಕ್ಟ್ ಜಾತೆ ಸುರು ಜಾತೆ ಅಲ್ಲಿ ಪತ್ತೆ ರೂಟು ಐದು ಬೊಕ್ಕ ಒಂಜಿ ರಡ್ಡು ಮೂಜಿ ವರ್ಷ ಇಂಚೆನೆ ಏರು ಪತ್ತೆ ಐದು ಬೊಕ್ಕ ಮಂಜೇಶ್ವರದ ಕಮಲಾಡು ಅಲ್ಲಿ ಪತ್ತೆ ಬುಡ್ನ ನಿನ್ನ ಬುಡ್ನ ಹೇಳಿ ಗೊತ್ತನೆ ಬಾಬುಲ ಸಂಕರಿಲ್ಲ ಸುರು ಮೆಟ್ಲೆ ಇಂಕ ಮಂಜೇಶ್ವರ ನಾ ಏರು ಬುಡ್ದು ಇಲ್ಲೇ ನಾವೇರ್ದೇರು ಅಲ್ಲಿ ಪದೇ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟು. ವಿನ್ಸೆಂಟ್ ಪಿಂಟು ಐದು ಬೊಕ್ಕ ನಾವೇರ್ದು ಇಲ್ಲಿ ಟಾರ್ನೆಟ್ ಏನು 10 ವರ್ಷ ಇಂಚೆ ಒಟ್ಟಿಗಿಲ್ಲ ಐದು ಬೊಕ್ಕ ಮಾಕಲ್ ಬೆಟ್ಟದಾರ್ಲ ಸೀತಾರಾಮ್ ಸೆಟ್ಲ ಬೊಕ್ಕ ಮುಕ್ಕಲು ಅಲ್ಲಿ ಬದಿದಕ್ಕಲು ಒಟ್ಟಿಗೆ ಎತ್ತೀರು ಅಪ್ಪಗ ಮಾಕಲ್ ಬೆಟ್ಟದೇರುನು ಬಿಡ್ತೆ ಅವು ಒಂಜಿ ಆಜಿ 7 ವರ್ಷ ಮಾಕಲ್ ಬೆಟ್ಟದೇರುನು ಬಿಡ್ತೆ ಬುಕ್ ಅಲ್ಲಿ ಪದೇ ಹಿಡ್ದು ಅಲ್ಲಿ ಬದಿದ ಮಾಕಲ್ ಬೆಟ್ಟದ ಐದು ಬೊಕ್ಕ ನಾನು ಇಡೀ ಕೊಲಕ್ಕೆ ಬರ್ತದೆ 15 ವರ್ಷ ಮೂಲೆ 15 ಬಲ್ಲದೇರು ಮಲ್ಲ ಏರುಟು ಮೂಲೆ ಸರಿ ಐಕ್ ದುಂಬು ಹೊಸಪೇಟೆ ದೇರು ಇಡೇ ಬತ್ತನ ಹಿಡಿದು ಬೊಕ್ಕ ಹೊಸಪೇಟೆ ಏರು ಮಾರು ಬೇರ್ನ ಚಂದ್ರಾಸ ಸಾಜನಿನ ಬೊಕ್ಕ ಮುಕ್ಕಲ್ನ ಸಿದ್ದಕಟ್ಟೆ ಪೊಡಂಬ ಬೊಕ್ಕ ಸಿದ್ದಕಟ್ಟೆ ಬಂಗಾರ ಇತ್ತು ಬೊಕ್ಕ ಓಮತ್ ಪದ ಕೊಂಡೋಲಿ ಪದ್ಮನಾಭ ಶೆಟ್ನ ಪೂರ ಏರು ಬಿಡ್ತೇನೆ. ಕೊಳಕ್ಕೆದ ಇರುತ್ತ ಪುದರ್ ಬರ ಪನ್ಪುನಾಂಡ ಈರು ಬುಡ್ನ? ಯಾನ್ ಏರು ಸುರು ಬಣ್ಣಗ ಕೆರುವಾಸಿದೇರು ಒಂದು ಇತ್ತು. ಕೆರುವಾಸಿದೇರ್ಲ ಚಂದ್ರಣ್ಣ ಹಿಡಿದು ಕೊಣತನ ಕಾಲೇರು. ಇಟ್ಟು ಸುರುಟು ಇಂಕ್ಲಿ ಶಿರುವಾಡು ಮೆಡ್ಲು, ಬಲದ ಮಲ್ಲೇಟು ಸುರುತ ಮೆಡ್ಲು ಶಿರುವಾಡು ಮಾರ್ನಾಡ್ ರಾಜೇಶ್ವರಿ ಗಿಡದು ಹಿಡಿದು ಬೊಕ್ಕ ಇಂಕ್ಲಿ. ಕೊಳಕಿಡಿಗಿರೊಂದಿತ್ತು. ಐದ್ದೇರು ಹಿಡಿದು ಬೊಕ್ಕ ಆನಂದನ್ನೇ ಹೊತ್ತಿಲಿ ಹಿಡಿದು ಬೊಕ್ಕ ಪರಂಗಿಪೇಟೆ ಬತ್ತಂದು, ಪರಂಗಿಪೇಟೆ ದೇರು, ಕುದುರಾಡು ದೇರು, ಕುಟ್ಟಿ, ಇದು ಬೊಕ್ಕ ಒಂದು ಚಿನ್ನು, ಬೊಕ್ಕ ಕಾಲೆ, ಒಂದು ಪೂರ ಇತ್ತು. ಮತ್ತೆ ತಂಡದ ಬಗ್ಗೆ ಪನ್ಪುನಾಂಡ, ಆನಂದಣ್ಣನ ಬಗ್ಗೆ ಪನ್ಪುನಾಂಡ ಪೂರ ಎಂಚ? ಇಂಕುಲೊಂಡ ಟೀಮ್ ಎಂಚಿನ ಒಂಡ ಬಲ್ಲದೇರು ಬುಡ್ಪುರು ನನ್ನ ಆನಂದಣ್ಣಗ್ ಎರು ಬುಡ್ಲೆಕ್ ಬಾಕಿದಾಯಗ ಬಂಗ ಪಂಡ ಆರ್ ಏ ವಾ ಪೊರ್ತುಡು ಪನ್ಪೇರು ಪಂಡು ಖಾಲಿ ಕಣ್ಣು ಸಿಗ್ನಲ್ ಗೊತ್ತಾಪುಂಡು. ಬಾಕಿದಾಯ ಅಂಚತ್ತ, ಆ ಏರುನ್ ಲೆಪ್ಪು, ಈ ಏರುನ್ ಲೆಪ್ಪು ಅಂತ ಪನ್ಪೇರು. ಆನಂದಣ್ಣ ಪೂರ ಸಿಗ್ನಲ್ ಖಾಲಿ ಸಿಗ್ನಲ್. ಪನ್ಪುನ ಬರದಲ್ಲ. ಬೇಲಜ್ಜಿ ಅರ್ನ ಮೋನೆ ತುನ್ನಾಡು ವಾ ಏರುನ್ ಲೆಪ್ಪು ಅಂದ್ ಖಾಲಿ ಸಿಗ್ನಲ್ ಅಂಚ. ಬೊಕ್ಕ ಈರ್ ಪಂಡೊಂದಿತ್ತರಿಗೆ ಆನಂದಣ್ಣ ಉಂಡ ದಾರಿ ತೊಂದರೆ ಇಜ್ಜಿ ಆರೆ. ಅವು ಪಂಡ ವಾ ಬ ದಂಡದ ಬರಿಟಿ ಇತ್ತಂಡಲ್ಲ, ಆನಂದನ್ನೆ ಪನ್ಪುನ ಸೀನ್ ಕರೆಕ್ಟ್ ಗೊತ್ತಾಪುಂಡು. ಈರ್ ಬಾಕಿದ ದಂಡದ ಬರಿ ಇಪ್ಪುನ ಪಂಡ ನಮ್ಮ ಅಡಿಕ್ ಬೂರ್ಬ ಗ್ಯಾರಂಟಿ. ಅಂಚ ಅಂಚ ಬರೋಣ. ಆಯ್ತಲ್ಲ ಪನ್ಪುನ ಇತ್ತನ ಕಂಬಳ ಕ್ಷೇತ್ರ ಇದು ಈತ್ ವರ್ಷ ಉಲ್ಲರೆ ಬಾರಿ. ಅವೇ ಬಲ್ಲದ ಮಲ್ಲ ಏರುಟು ಎಂಕ್ ನಮಕ್ ತೀರ್ನಾಡು ಮುಟ್ಟೆ ಮೂಲೆ ಕೊಲಕ್ಕೆ ಇರುವತ್ತುರುಡು ಮಾತ್ರ. ಬೊಕ್ಕ ಬಲ್ಲದ ಮಲ್ಲೇರು ಬಾಕಿ ಟೀಮ್ ಪೋದು ಏರು ಬಿಟ್ರೆ ಹೆಚ್ಚು ಅಂಚ. ಅವೆ ಇತ್ತೆ ಒಂಜಿ ಪೊಸ ಏರು ಬತ್ತುಂಡ ಎಂಚ ಬುಡ್ಪುನ ಪಂಡ ಇತ್ತೆ? ಪಂಡ ಅವೇ ಏರು ಅಂಡ ನಮಕ್ ಗೊತ್ತಿಪ್ಪುನತೆ, ಆಯ್ತ ಸ್ವಭಾವ ಎಂಚ ಉಂಡು ಕೇಂಡುಂಡ ಇಜ್ಜಾನ. ಪೊಸ ಏರು ಇನಿ ಬತ್ತುಂಡ ಐನ್? ಹೊಸ ಏರು ಮಲ್ಲ ಏರು ಮಲ್ಲ ಏರು ಸಟ್ಟಗೆ ಬರ್ಪುಂಡ ಇಲ್ಲೇ ಎಲ್ಲೇ ನಾವೆರಡು ಅತನ ಇಲ್ಲೇ ಬಲ್ಲುಡು ಏರಂಡಲ ಬುಡ್ದು ಆತಂದಂಡ ತೂದಂಡಲ ಎಂಕುಲೆ ಬುಡ್ತುನ ಏರುವಂಡ ಎಂಕ್ಲೆಗೆ ಅನುಭವ ಇಪ್ಪುಂಡು. ಇಟ್ಟು ಇಂಚ ಇಂಚ ಬುಡ್ಡ ಆಪುಂಡು ಅಂಡ. ಹೊಸ ಏರುಂದಂಡ ಒಂಜಿ ತೂವಡಾಪುಂಡು, ಒಂಜಿ ಕುದಿಟ್ಟು ಎಂಚ ಆ ಏರು ಎಂಚ ದಾದ ಒಂದು ತೂವಣ ತೂವನಡಾಪುಂಡು, ಆ ಏರು ಎಂಚಿನ ಮನ್ಪುಂಡು, ಓಲು ಎಂಚ ಉಂಟು. ಇತ್ತೆ ನಿಕ್ಲೆಗ್ಲ ಆತೆ ಬೇಲೆ ಉಂಡು, ಗಿಡಪನಕ್ಲೆಗ್ ಮಾತ್ರ ಆತೆ. ಪೊಸ ಏರು ಬತ್ತುಂಡ ಏರು ಮಾದ ಉಡುಪುನಕ್ಲೆ ಜವಾಬ್ದಾರಿ ಪನ್ಪುನ ಒಂಜಿ ಉಂಡು. ಒಟ್ಟಾರೆ ಏರು ಬಿಟ್ರೆ ಅಲ್ಪ ಪಂಡಿಜಾಂಡಲ ಅಂದ್ ಜವಾಬ್ದಾರಿ ಮೈನ್ ಮಸ್ತ್ ಉಂಡು. ದಯಪಂಡ ಏರು ಕರೆಕ್ಟ್ ಬೋಡು. ನಾವೇರು ದೇರು ಅಂಡಲ ಒಂಜಿ ಚೂರು ತುಂಬು ಪಿರಂಡ ನಡಪುಂಡು ಮರತೇರು ಬಾರಿ ಕರೆಕ್ಟ್ ಬೋಡು ಅಂಚ. ಅಂಚ ಇತ್ತೆ ಕಂಬಳ ಇತ್ತು ಪೂರ ಅಭಿವೃದ್ಧಿ ಆತನ ಐತು ಬಗ್ಗೆ ಎಲ್ಲ ಪನ್ಪ? ದುಮ್ಮು ದೆಕ್ಲು ಇತ್ತಿಗ್ಲು ಮಸ್ತ್ ಸುಧಾರಣೆ ಉಂಡು. ಏತ್ ಬಂಗ ಆಯ್ತು? ದುಮ್ಮು ಪೂರ ಏರು ಪಾತ ಒಂದು ತಿರ್ಗೋಡು ಆಕೆರೆ ಆಯ್ತಂದು ಅಪ್ಪ ಏರು ಪಾತ ಒಂದು ತಿರ್ಗೋಡು ಪೂರ ಬಂಗ ಆಯ್ತಲ್ಲ. ಅಪ್ಪಗ ಗಂಟೆ ಗಟ್ಟಲೆ ಜಾಸ್ತಿ ಆಪೇದನು. ಇತ್ತೆ ಅಂಚಾತು ಇತ್ತೆ ಗಂತು ಗೇರು ಪೋದು ನೀರು ಪಗರ್ನಿ ಸರಿ ಅದು ಬುಡ್ಪುಂಡು ಅಂಚ. ದುಮ್ಮು ಪೂರ ಗಂಟೆ ಲೇಟ್ ಒಂದಿತ್ತು. ಅಪ್ಪಗಲ ಕೆಲವರು ಇತ್ತನೇ ಲೇಟ್. ಇತ್ತೆ ಲೇಟ್ ಆಪುಂಡು ಉಂಡು. ಅಪಗ ಏರು ತಿರ್ಗೇರೆ ಇತ್ತು, ಇತ್ತೆ ಏರು ತಿರ್ಗೇರೆ ಇಜ್ಜಿ. ಇತ್ತೆ ಅಪಗ ಏರು ಕಮ್ಮಿ ಇತ್ತು, ಇದು ಏರು ಜಾಸ್ತಿ ಉಂಟು. ಅಪಗ ಏತ್ ಇಜ್ಜಿ ಬಂಡಲ ಏತ್ ಮಲ್ಲ ಕಂಬಳ ಒಂಜಿ 100 ಜೊತೆ ಇತ್ತೆ. ಅಂಚಾತು ಇಲ್ಲಿ ಡಬ್ಬಲ್ ಮಿನಿಮಮ್ 200 ಬರ್ಪುಂಡು, 170 ಮುಟ್ಟ. ಅಂಚ. ಅಂಚ ನನ್ನ ಆಯ್ತಲ್ಲ ಪನ್ರಿ ಇತ್ತಂಡ. ಕಂಟದಾದಲ್ಲ ಕಂಬಳಾಡು ನಮಗೆ ತೀರ್ನಾಡೆ ಮುಟ್ಟ ಕೊಲಕ್ಕೆ ದೇರುನು ಬುಡ್ಪುಂಡು ಆತ ಪನ್ನೋಲಿ. ಸರಿ, ಆನಂದಣ್ಣನ ಬಗ್ಗೆ ಬಂಡೋಣ ಆಯ್ತಲ್ಲ. ಅನದನ್ನೇ ಎಂಕ್ಲು ಅವೇ ಎಂಕ್ಲು ಒಂಜಿ ಟೀಮ್ ಉಡು ಒಂಜಿ ಮೆಗ್ಗಿ ಬಲ ಎಲ್ಲ ಕೌಲ್ಲ ನನ್ನ ಆತ ದಿನ ಊಟ ನಮನೆ ಒಂದು ಇತ್ತು ಆತ ದಿನ ಊಟ ಒಟ್ಟಿಗೆ ಬೋಡು ಅಂಚ ಒಂದು. ಈತ್ ಪೊರ್ದು ಪಾತೆರ್ದು ಕೊಳಕಿರುತ್ತೂರು ತಂಡಡು ಈರ್ ಮಲ್ಪುನ ಮಾದ ಬಡ್ಪುನ ಆ ಒಂಜಿ ಬೇಲೆದ ಬಗ್ಗೆ ಎಂಕಲ್ನ ವೀಕ್ಷಕರ ತಿರುಪತಿ ಕೊರಿಯರ್ ಎರೆಗೆ ಎಂಕಲ ಚಾನೆಲ್ದ ಪರವಾದ, ವೀಕ್ಷಕರ ಪರವಾದ ಮಸ್ತ್ ಧನ್ಯವಾದ. ಎಂಕಲ ಪಾತೆರ್ನಕ್ಕೆ thanks.